ನಮ್ಮ ಜೋಕ್ಲಗೆ ಸಿಲೆಬಸ್ ಗೊತ್ತಿಜ್ಜಿಂದಾಂಡ್ಲ ತೊಂದರೆಜ್ಜಿ ಕುಟುಂಬದ ದೈವ ದೇವರನ ಆರಾಧನದ ಸಂಪ್ರದಾಯ ಗೊತ್ತಿಪ್ಪುಡು ಇಜ್ಜಿಂದಾಂಡ ಹುಟ್ಟುವಾಗ ಜಾತಕ, ಜೀವನದಲ್ಲಿ ನಾಟಕ, ಸತ್ತ ಮೇಲೆ ಸೂತಕ. ಮಲ್ಲ ಜೋಕುಲು ಪಣ್ಣ ಜಗೇಣ ಜನಗ ಅಪ್ಪಮ್ಮ ಜಾತಕ ವತಮಲ್ತಿ ಜಾಯಣೊಂಜಿ ಜಾತಕ ತೋಜ್ಪಾವಡಿ. ಕಾಯನ ರಾಶಿ ಹೋಗಿ ಆ ಕೆಂಪು ಸರ್ಟ್ ದಾಯನ ನಿನ್ನ ರಾಶಿ ಹೋಗುಮ್ಮ. ಬಹುಶಃ ಇನ್ನ ಕ್ಲಾಸ್ ತಿರ್ತದೆ. ಯಾಕೆ ಗೊತ್ತುಂಟು, ನನ್ನ ಜೂನ್ ಮುಟ್ಟದೊಂದರೆ ಮಣಿಪರಲ್ಲಿ. ಅದಕ್ಕೋಸ್ಕರ ಜೋಕುಲು ಬಣ್ಣ ಗೇಣು ಜನ ಸೀದಾ ಜೋಯಿಸರ್ನ ಕೈತಡೆ ಪೋಂಡು. ಜೋಯಿಸರಿಗೆಲ್ಲ ರಸ್ ಫುಲ್ಲು ರಸ್ ಆಪುಣ್ಣೆ ಬಯ್ಯಾಣಗ ಕೂಪನ್ ತಿಕ್ಕು ಕುಲಾಯಿ ಪೋಯರ್. ಅಪ್ಪೆ ಅಮ್ಮೆ ಎರಡು ಜನ ದಾನೆ ಹೋಗ್ತಾರೆ. ದಾಲಜಿ ರಡ್ಡ ಆಣ್ ಜೋಕುಲ್ಲ, ಒಂಜಿ ಪೊಣ್ಣುಲ್ಲ. ಹಾ ದಾನೆ ಪಣ್ಣ ಗೇಣು ಜೇರತಿ ಜಾತಕ ಉಣತ್ತಾರ. ಜಾತಕ ಉಂಡು. ಒಂದು ಮಲ್ಲ ಮಗನ. ಆಚೇನ ಮುರಾಣಿ ಹಾಕದಿಜೆ ಇಂಚ ಬೇರ್ದಿ ಏಪ್ರಿಲ್ ಪತ್ತೆಗೆ ತುಂಬ ಹಾಕಬಿ. ಹೌದಾ? ಅವು ರಾಹು ದೆಸೆ ಆಗಿ ರಾಹು ಬಂದ ಮುಳ್ತು ಮಿತ್ತು ಎತ್ತಂಡೆಗೆ ಹಾಕಬೇ ಮಾತ್ರ. ಹೆಲ್ಮೆಟ್ ಉಂಡ ಇಲ್ಲ ಅಲ್ಲ ಪಾಡ್ದೆ చెప్పులే ಅಂತ ಬಾಗ ಇಕ್ಕಿತ್ತದಲ್ಲ. ತುಕ ರಡ್ನೆ ಮಗನ ಎಡ್ಡೆ ಕೆಲವು ಸರ್ತಿ ಪೆಟ್ಟು ತಪ್ಪಾಯರ. ಓ ರಡ್ನೆ ಮಗೆ ತಾವು ನವೆಂಬರ್ 13 ಮುಟ್ಟದಾಲ ತೊಂದರೆ ಜಿಮೆರೆ. ನವೆಂಬರ್ 14 ಮಕ್ಕಳ ದಿನಾಚರಣೆ ದಾನಿ ಹಾಕುದಿ. ಹೌದಾಣೆ? ಅವು 13 ರಾತ್ರೆಗೆ ಹಾಕಿ ಕೇತು ಬರಿಯರೆ. ಕೇತು ಬಂದ ಸೊಂಟ ಹೊಡೆದು ತಿರ್ತು ಅಂಚೆ ಸೊಂಟೋಗಿ ಹಾಕಬೇಕು. ಇದೆಲ್ಲ ಗ್ರೈಂಡರ್ ತಂದು ಉಂಡ ಇಲ್ಲ ಅದು ಕಳ್ಳದೆತ್ತನ ಐನೊಂಜಿ ಕಟ್ಟೊಂಡ್ಲೆ ಸಾಧ್ಯ ಆಗ್ತದೆ ಜೆಪ್ಪುನಾಗ. ಅತ್ತಿತ್ತೆ ಬಗ ರಡ್ಡು ಜೋಕುಲು ನಂಚ ಅಂದಿತ್ತೆ ನಮ್ಮ ತುಕ ಮಗಲ್ನ ತುಕ. 18 ವರ್ಷ ಅಂಡ. ಕಾಲೇಜಿಗೆ ಗೋಪಾಲೋಡು. ಮೇಷ, ವೃಷಭ, ಮಿಥುನ, ಕಟಕ, ಸಿಂಹ. ಮೇನ್ ರೋಡ್ ಹಿಡಿದು ಬಸ್ ಹಿಡಿದು ಜತ್ತದ ಐನು ಬರ್ಲಂಗ ಉಂಟು. ಇಲ್ಲಡೆ ಬರಿಯರೆ ರಿಕ್ಷಾ ತಿಕ್ಕಲ್ಲ ಬಡ್ತು ಜನ ರಿಕ್ಷಾ ಅವೇ ಹೌದಾನೆ. ಅವು ಪಂಡ ರಿಕ್ಷಾ ತಿಕ್ಕಿಂದ ಬೇಗ ಇಲ್ಲಡೆ ಮುಟ್ಟುಂಡು. ಅಲ್ಲಿಗೆ ಪೋಂಡು ಪಾತೆರ ಬಂಗ ಅಂಚಾತ ಅಲ್ಲಿ ರಿಕ್ಷಾ ತಿಕ್ಕಿಲ್ಲ ಬಟ್ಟು ಎಲ್ಲವು ಕುಜೆ ಕುಜ್ಜೆ ಅತ್ತಿ ಕುಜೆ ಕುಜೆ ಯಾತಕದ ಕುಜೆ. ಅವು ಕುಜೆ ರಿಕ್ಷಾ ಬರ್ತಾರೆ ಬಿಡು. ಕುಜೆ ಫೋನ್ ಕಟ್ಟುವ ಬರಲ್ಲ ಬಿಡು. ಕುಜೆ ಕುಜೆ ಮಲ್ಲಾಗ ರಾವು, ಎಲ್ಯಾಗ ಕೇತು, ಮಗಳಿಗೆ ಕುಜೆ, ಅಪ್ಪ ಅಮ್ಮಗ ಪಜೆ. ಅಪ್ಪಗ ದಾಯ್ತ ಅನ್ಕೊಂಡೆ. ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪುಲೆ ಆಯ್ನಾತ್ ಬೇಗ ಆತನ ಪರಸುರಾಣ ಪೂಜೆ. ಪೂಜೆ ಶುರು ಆತಂದ್ರೆ ನಮ್ಮ ಜೋಕುಲ್ಲ, ನಮ್ಮ ಭಿನ್ನರ್ನ ಜೋಕುಲ್ಲ ಪೂಜೆದ ಕೈತಲ್ ಇತ್ತೇರ ತೂಲೆ. ಇತ್ತೇರ ನಾಂಡ ನಮ್ಮ ಪೂರ್ವ ಜನ್ಮದ ಪುಣ್ಯ. ಈಜಿನಾಂಡ ಸಮಾನ ವಯಸ್ಕ ಆಣ ಜೋಕುಲು ಸೀದಾ ಸ್ಲ್ಯಾಪದ ಮಿತ್ತಲಕ್ಕೊಂದು ಕಡಪುಡಿಯ ತಿಕ್ಕಿಜಯ. ಭಾರಿ ಅಡ್ಡ ಗೇಮ್ ಓಡ ಇರುವಾಗ ಇರ್ತೆಯ. ಇನ್ನೊಂದು ಐನು ಗೇರೋಡು ಮೂಳು 4G ಚಿಕ್ಕ. ಅಪ್ಪೆ ಮೇಲೆ ಲೋಡ್ ಡೌನ್ ಆಯ್ರೆ ಪೂಜೆ ಅನ್ಪಾವಣೆ. ಜೋಕುಲು ಡೌನ್ಲೋಡ್ ಮಾಡ್ತಾರೆ ಮಿತ್ತು ಮಾಡ್ತಾರೆ. ಕೆಲವು ಪೊಣ್ಣು ಜೋಕುಲು ದೋಡು ಪೂಜೆ ಉಂಡು. ತುಳಸಿದ ಮಾಲೆದಾನೆ, ಉಳುತ ಮಾಲೆದಾನೆ, ಆ ದೇವರಿಗೆ ಆದ ಐತಾದ ಮಲ್ಲ ತೃಪ್ತಿ ಬೇತೆಜ್ಜಿ. ಕೆಲವು ಪೊಣ್ಣು ತೋಡು ಸಪಾದ ಪಕ್ಷ. ನಮ್ಮ ಮನೆಯ ಸಪಾತ ಪಕ್ಷದೊಂದಿಗೆ ಒಂದು ಕ್ಷಣ, ಪೂಜೆಯಲ್ಲಿ ನನ್ನ ಗೆಳತಿ ಪೂಜಾಳೊಂದಿಗೆ ಒಂದು ಕ್ಷಣ, ಅರ್ಚಕರ ಕಚ್ಚೆಯೊಂದಿಗೆ ಒಂದು ಕ್ಷಣ, ಪೂಜೆಗೆ ಬಂದ ಉಮಿಗೆಯೊಂದಿಗೆ ಒಂದು ಕ್ಷಣ. ಸ್ಟೇಟಸ್ ಮಾಡಿ ಲಾಸ್ಟ್ಗೆ ಮಂಗಳಾರತಿ ಕಾಣಕ ಹೋಯ್ತೊಂದು ಹೊತ್ತು. ಸ್ವಾಮಿ ಸ್ವಾಮಿ ಅನ್ಪೋಗ ಏತು ದಿನ ಅಂದ್ ಹೆಲ್ಮೆಟ್ ಪಡೆದು చెప్పుడు ಸ್ವಾಮಿ ಅನ್ಪೋಗ ಸ್ವಾಮಿ ಅನ್ಪೋಗ. ಪಾಪ ಅಪ್ಪಮ್ಮನ ಅವಸ್ಥೆ. ಅಪ್ಪಮ್ಮಗೆ ಮಂಡೆ ವೆಚ್ಚಾದ ಮೂಳು ಪೂಜೆ ಗುಳ್ಳುದೇರು. ಒಂಜನಕ್ಲಿಗೆ ಅಡಿಗೆ ಕೋಣದ ಉಸ್ತುವಾರಿ ಇತ್ತ. ಕೆಲವು ಆಂಜನಕ್ಲು ಹೋದಂತೆ ಸಹಾಯ ಮಲ್ಪುವೇರು. ಅಂಡ ಅಂಜನಕ್ಲೇನೆ ಪುಂಡ ಕೆಲವು ಬೊಕ ಮಣದಾನಿ ಪೋಪುಲೆಕ್ಕ ಅಡಿಗೆ ಬಾರಿ ಬಂಗ. ಈ ಫ್ರಿಡ್ಜ್ ಓಪನ್ ಮಲ್ಪುನಗ ಪೂರ ಬೊಲ್ದೇದು ನೈಟ್ ಒಂಜೆಂದ ಎತ್ತುದಿಯೆ. ಅವು ಅಡಿಡ್ದೆ ಗ್ರಹಣ ಬತ್ತದ ಮುಕ್ಕಾಲು ವಾಸಿ ಆತನ. ಅದಕ್ಕೋಸ್ಕರ ಈ ಪುಂಜೋ ಪಾಪ ಇಲ್ಲ ಜೋಕುಲ್ನ ಅಪ್ಪೆ ಬಾಕಿ ದಕ್ಲೆಗ್ ಪೂರ ಜವಾಬ್ದಾರಿ ಕೊರದು ಮತ್ತು ಕುಲ್ಲೊಂದೇರು. ಪೂಜೆಗೆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಪೂಜೆ ಒಂದುಂಡು. ಅರ್ಚಕರು ಪಂಡೇರು ತುಲೆಮ್ಮ ಮೂಜಿ ಜೋಕುಲ್ನ ಜಾತಕ ತೆಜ್ಜಿ ಇತ್ತ ಕುಲ್ಲುದು ಒಂಜೊಂಜೆ ಪುಷ್ಪಾರ್ಚನೆ ಭಕ್ತಿಡು ಕಲಶದ ಅಡಿಗೆ ಇಂಚ ಪೂ ಪಾಡೋಡು. ನಾಲ್ಕು ಪೂ ಪಾಡ್ದಾತಿಜ್ಜಿ. ಅಟಿಲ್ದ ಕೊನೆಡು ದೊರ್ತಿ ಬರ್ತೀವಿ. ದಾಸೆ ಮಿದ್ದ ಡಬ್ಬಿ ಮಿತ್ತ ತೊಟ್ಟೆಡ ಸ್ವಾಹ. ಬೊಕ ನಾಲ್ ಪೂ ಪಾಡ್ದಪ್ನ ಪಿರ ಜೀರಿಗೆ ಕೆಂಪು ದೊಡ್ಡ ಸ್ವಾಹ. ಪಿರ ಒಂಜಿ ಕೊಂಚ ಬೊಳ್ಳುಳ್ಳಿ ಉಂಟು. ಬೊಳ್ಳುಳ್ಳಿಯಿಂದ ತೀರ್ಥ ಕರಡಿಗೆಡೆ ಉಂಡು ಸ್ವಾಹ, ಗುದ್ದದ ಪಾಡು ಸ್ವಾಹ, ಇಜಿನ ಕಣ್ಣು ಕೂಡ ಅವು ಸ್ವಾಹ. ಇತ್ತ ಸತ್ಯನಾರಾಯಣ ದೇವರಿಗೆ ಡೌಟ್ ಬರ್ತನೆ ಅಂತ ಆಯ್ತಾ ಅನ್ಕೊಂಡಪ್ಪ. ಏರು ಪೆಟ್ಟು ಗೊರ್ಪೆ ರಾಕಲು ನೆಟ್ಟಿಡುಲ್ಲೇರು ಮಿತ್ತು ಪೆಟ್ಟು ದಿನಪುಣಗಳು ಕೊತ್ತಂಬರಿ ಸ್ವಾಹ, ಜೀರಿಗೆ ಸ್ವಾಹ ಅನ್ಕೊಂಡುಲ್ಲೇರು. ಈ ಕುಜೆ ಸ್ಟೇಟಸ್ ಮಾಡೋದು ದಯಮಲ್ತದ. ನಮ್ಮ ಇಲ್ಲಲ್ಲಿ ಒವ್ವೇ ಧಾರ್ಮಿಕ ಕಾರ್ಯಕ್ರಮ ಅನಗ ಮೊಬೈಲ್.